ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 16/11/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕುಲೆ ಬಾಬಾ ಅನಿಕುಲು ಜೋಕುಲಿನ ಶೃಂಗಾರ ಮಲ್ಪೆರ ವೈದ್ಯರು ಮಾತಿರ್ದಲ ಎಡ್ಡೆ ಪವಿತ್ರತದ ಶೃಂಗಾರವಾದುಂಡು. ಪ್ರಶ್ನೆ: ಪೂರ್ಣ 84 ಜನ್ಮನು ದೆತೊನ್ನಕಲ ಮುಖ್ಯ ಲಕ್ಷಣದಾದ ಉತ್ತರ: ಒಂಜಿ, ಅಕುಲು ಬಾಬನ ಜೊತೆ ಜೊತೆಗೆ ಶಿಕ್ಷಕ ಬೊಕ್ಕ ಸದ್ಗುರು ಮೂಜ್ಜನನ್ನ ನೆನಪು ಮಲ್ಪೆರು. ಬಾಬನ ನೆನಪು ಬತ್ತಂಡ ಶಿಕ್ಷಕರನ ಸಂಬಂಧನ ಮರೆತು ಪೋಪೆರು ಪಂದತ್ತು ಏಪ ಮೂಜ್ಜನನ್ನು ನೆನಪು ಮಲ್ಪೆರೋ ಅಪಗನೆ ಕೃಷ್ಣಪುರಿಟು ಪೋಯರೆ ಸಾಧ್ಯ. ಪಂಡ ಆದಿರ್ದು ಪಾತ್ರುನ ಅಭಿನಯ ಮಲ್ಪೆರೆ ಸಾಧ್ಯ. ರಡ್ಡು, ಅಕ್ಲಿನ ಏಪಲ ಮಾಯೆ ಬಿರುಗಾಳಿ ಸೋಪೆರೆ ಸಾಧ್ಯ ಹೆಚ್ಚು. ಓಂ ಶಾಂತಿ. ಬಾಬಾ ಸುರುಕು ಜೋಕುಲು ತೆರಿಪೆಯವರು ಎಂಕುಲು ಬಾಬನ ಎದುರುಡು ಶಿಕ್ಷಕನ ಎದುರುಡು ಸದ್ಗುರುನ ಎದುರುಡು ಕುಲ್ದಾ ಬಂದು ಮರಪುಜಿರು. ಅಂಚನೆ ಮರಪುಜಿರತ್ತೆ ಮಾತೆರ್ಲ ನೆನಪುಡು ಕುಲ್ತಿಜ್ಜಿ ಪಂಡು ಬಾಬಾ ತೆರಿವುಜೇರು. ಆಂಡಲ ಸಹ ತೆರಿವು ನಾವು ಬಾಬನ ಕರ್ತವ್ಯವಾದುಂಡು. ಇಂದು ಅರ್ಥ ಸಹಿತ ನೆನಪು ಮಲ್ಪುನಾದುಂಡು ಎಂಕಲ್ನ ಬಾಬಾ ಬೇಹದ್ದದ ಬಾಬಲಾದುಲ್ಲೇರು, ಶಿಕ್ಷಕಲಾದುಲ್ಲೇರು, ಬೊಕ್ಕ ಸದ್ಗುರುಳಾದುಲ್ಲೇರು. ಜೋಕುಲಿನ ಜೊತೆ ಲೆತ್ತೊಂದು ಪೋಪೆರು ಬಾಬಾ ಬರ್ಪುನನೆ ಜೋಕುಲ್ನ ಶೃಂಗಾರ ಮಲ್ಪೆರೆ. ಪವಿತ್ರ ತೆರೆದು ಶೃಂಗಾರ ಮಲ್ಪೆರೆ ಬರ್ಪೆರು. ಅಪಾರ ಧನನು ಕೊರ್ಪೆರು. ಹೊಸ ಪ್ರಪಂಚಗಾದೆ ಧನನು ಕೊರ್ಪೆರು. ಅಡೆಗ್ ನಿಕುಲು ಪೋಡಾಪುಂಡು. ನಿಕುಲು ಜೋಕುಲು ನೆನಪು ಮಲ್ಪೊಡಾಪುಂಡು. ಜೋಕುಲ ತಪ್ಪು ಮಲ್ಪೆರು. ದಾದ ಪಂಡ ಬಾಬನೆ ಮರೆತು ಪೋಪೆರು. ವಾ ಪೂರ್ಣ ಖುಷಿ ಇಪ್ಪುಂಡು ಅವು ಕಡಿಮೆ ಆದು ಬಿಡ್ಪುಂಡು. ಇಂಚಿನ ಬಾಬಾ ಅಂತೂ ಏಪಗುಲ ತಿಕ್ಕುಜೇರು. ನಿಕ್ಲಿಗೆ ಗೊತ್ತುಂಡು ಅವಶ್ಯವಾದ ಆ ಬಾಬನ ಜೋಕುಲಾದುಲ್ಲ ಆರು ಎಂಕ್ಲಿಗೆ ಓದವಿರು. ಆಯ್ನೆರ್ದವರ ಆರು ಅವಶ್ಯವಾದ ಶಿಕ್ಷಕಲ ಆದುಲ್ಲೇರು. ಎಂಕಲ್ನ ವಿದ್ಯೆ ಹೊಸ ಪ್ರಪಂಚ ಅಮರಪುರಿಗಾದು ಉಂಡು. ಇತ್ತು ಎಂಕುಲು ಸಂಗಮೆ ಗೊಟ್ಟುಕುಲ್ದ ಈ ನೆನಪಂತೂ ಅವಶ್ಯವಾದ ಜೋಕುಲೇಟ್ ಉಪ್ಪುನು. ಪಕ್ಕ ನೆನಪು ಮಲ್ಪೋಡು. ನಿಕ್ಲೆ ತೆರಿದುಂಡು ಈ ಸಮಯಡು ಕಂಸಪುರಿ ಅಸುರಿ ಪ್ರಪಂಚಡುಲ್ಲೇರು ತಿರಿಯೊನ್ಲೆ ಎರೆಗಾಂಡಲ ಸಾಕ್ಷಾತ್ಕಾರ ಆಪುಂಡು. ಆಂಡ ಸಾಕ್ಷಾತ್ಕಾರದು ಏರ್ಲ ಕೃಷ್ಣಪುರಿ ಅತ್ತಂಡಾಕಲ್ನ ರಾಜ್ಯಡು ಪಾಯರೆ ಸಾಧ್ಯ ಇಚ್ಚಿ. ಆಂಡ ಏಪ ಬಾಬಾ ಶಿಕ್ಷಕ ಬೊಕ್ಕ ಸದ್ಗುರು ಮೂಜ್ಜನನ್ನು ನೆನಪು ಮಲ್ತೊಂದುಪ್ಪೆರೋ ಅಕುಲೆ ಅಪಗನೆ ಪಾಯರೆ ಸಾಧ್ಯ. ಮುಲ್ಪ ಆತ್ಮದೊಟ್ಟಿಗೆ ಪಾತೆರೊಡಾಪುಂಡು. ಅಂದು ಬಾಬಾ ಇರು ಸತ್ಯನೇ ಪನ್ಪರು. ಇರು ಬಾಬಲಾದುಲ್ಲರು ಓದವನ ಶಿಕ್ಷಕಲಾದುಲ್ಲರು ಪಂದ ಆತ್ಮನೇ ಪನ್ಪುಂಡು. ಪರಮಾತ್ಮನೇ ಓದವಿರು. ಲೌಕಿಕ ವಿದ್ಯೆಲ್ಲ ಸಹ ಆತ್ಮನೇ ಶರೀರದ ಜೊತೆ ಓದುಂಡು. ಅಂಡ ಆ ಆತ್ಮಲ ಪತಿತ ಶರೀರ ಪತಿತವಾದುಂಡು. ಎಂಕುಲು ನರಕವಾಸಿಯಾದುಲ್ಲ ಬಂದು ಪ್ರಪಂಚದಕ್ಲೆಗೆ ತೆರಿದಿನೇ ಇಚ್ಚಿ. ಇತ್ತೆ ನಿಕುಲು ತೆರಿವರು ಎಂಕುಲಂತ ಇತ್ತೆ ಎಂಕುಲ್ನ ವತನಗು ಪಿದರ್ದ ಇಂದು ನಿಕುಲ್ನ ವತನತ್ತು ಇಂದು ರಾವಣನ ಪರವತನವಾದುಂಡು. ನಿಕುಲ್ನ ವತನೋಡಂತೂ ಅಪಾರ ಸುಖ ಒಪ್ಪುಂಡು. ಕಾಂಗ್ರೆಸ್ ದಕುಲು ಪರ ರಾಜ್ಯಡುಲ್ಲ ಬಂದು ತೆರಿವುಜೀರು. ಸುರುಕು ಮುಸಲ್ಮಾನೇರ್ನ ರಾಜ್ಯಡು ಕುಲ್ದಿತ್ತೇರು. 5 ಬೊಕ್ಕ ಕ್ರಿಶ್ಚಿಯನ್ನೇರ ರಾಜ್ಯಡು ಕುಲ್ದೇರು. ಇತ್ತೆ ಎಂಕುಲ್ನ ರಾಜ್ಯಡು ಪೋಂದುಲ್ಲ ಪಂದ ನಿಕ್ಲೆ ತೆರಿದನು. ಸುರುಕು ಎಂಕುಲು ರಾವಣ ರಾಜ್ಯನೇ ಎಂಕುಲ್ನ ರಾಜ್ಯ ಪಂದು ತೆರಿದಿತ್ತ. ಎಂಕುಲು ಸುರುಕು ರಾಮರಾಜ್ಯದಿತ್ತ ಪನ್ಪುನನೆ ಮರೆತು ಪೋದಿತ್ತ. ಕೂಡ 84 ಜನ್ಮದ ಚಕ್ರೋಡು ಬರ್ಪುನೆರ್ದವರ ರಾವಣ ರಾಜ್ಯಡು ದುಕ್ಕುಡು ಬರೋಡಾಪುಂಡು. ಪರ ರಾಜ್ಯಡಂತೂ ದುಃಖನೇ ಉಪ್ಪುಂಡು. ಉಲೈಗಿ ಜ್ಞಾನ ಉಪ್ಪುಂಡು. ಬಾಬನ ನೆನಪಂತೂ ಅವಶ್ಯವಾದ ಬರ್ಪುಂಡು. ಅಂಡ ಮೂಜಿ ಸಂಬಂಧನು ನೆನಪ ಮಲ್ಪಡು. ಈ ಜ್ಞಾನನು ಮನುಷ್ಯರೆದ್ದೊಂದು ಸಾಧ್ಯ. ಪ್ರಾಣಿಲಂತೂ ಓದುಜೀರು. ಇದೇನು ಸಹ ನಿಕುಲು ಜೋಕುಲು ತೆರಿಯೊಂದರು. ಸತ್ಯಗೊಟ್ಟು ಒವ್ವೆ ವಕೀಲ ಅಂಚಿನೆತ್ತ ವಿದ್ಯೆ ಉಪ್ಪುಜಿ ಬಾಬಾ ಮುಲ್ಪನೆ ನಿಕ್ಲೇನು ಸಂಪನ್ನಾದು ಮಲ್ತೊಂದುಲ್ಲೇರು. ಆಯ್ನೆರ್ದವರ ಮಾತೆರ್ಲ ರಾಜರಾಪುಜಿರು. ವ್ಯಾಪಾರ ನಡತೊಂದುಪ್ಪುಂಡು. ಆಂಡ ಅಲ್ಪ ನಿಕ್ಲೆಗ್ ಅಪಾರ ಕಾಸು ಉಪ್ಪುಂಡು. ನಷ್ಟ ಅಪನ ನಿಯಮನೆ ಇಜ್ಜಿ. ಕಳ್ಳತನ ಸಹ ಅಲ್ಪ ಆಪುಜಿ. ಪುದರೆಯಾದುಂಡು ಸ್ವರ್ಗ. ಎಂಕುಲು ಅಂಚಿನ ಸ್ವರ್ಗಡುಲ್ಲ 5 ಬೊಕ್ಕ ಪುನರ್ಜನ್ಮನು ದೆತೊಂದು ತೀರ್ತು ಜಪ್ಪ ಪಂದು ಇತ್ತೆ ನಿಕುಲು ಜೋಕುಲಿಗೆ ಸ್ಮೃತಿ ಬೈದನು. ಏರಿ 84 ಜನ್ಮನು ದೆತೊಂದೇರೋ ಅಕ್ಲಿಗೆ ಬಾಬಾ ಕಥೆಯನ್ನು ತೆರಿಪವೆರು. 84 ಜನ್ಮನು ದೆತೊನಂದೆಪ್ಪುನಕ್ಲೆನೆ ಮಾಯೆ ಸೋಪ ಉಂಡು. ಇಂದೆಲ್ಲ ಸಹ ಬಾಬಾ ತೆರಿಪವೆರು. ಏತು ಮಲ್ಲ ಮಾಯದ ಬಿರುಗಾಲಿ ಆದುಂಡು. ಮಸ್ತು ಜನನು ಮಾಯದ ಸೋಲಿಪವನ ಪ್ರಯತ್ನ ಮಲ್ಪುಂಡು. ದುಂಬು ಪೊಯ್ಲಕನೆ ನಿಕುಲು ಮಸ್ತು ಓದುವರು ಕೇನುವರು. ಬಾಬನ ಕೈತಲು ಮಾತೆನಲ್ಲ ಭಾವಚಿತ್ರಲು ಇಜ್ಜಿಂದಿತ್ತಂಡ ಮೊಕಲು ಈತು ದಿನಕುಲಿತ್ತೇರು. ಬಾಬನ ಬಾಲೆ ಅದು ಕೂಡ ಮಾಯೆ ತಿಂದು ಬುಂಡು ಪಂದು ಚಿತ್ರವನ್ನು ತಜ್ಪಾನಿತ್ತೇರು. ಸೈತು ಪೊಯ್ರು ಪಂದು ಪೋದು ಮಾಯದ ಜೊತೆ ಸೇರುವೆರು. ಮುಲ್ಪ ಈ ಸಮಯಡು ಏರಾಂಡಲ ಶರೀರ ಬುಡ್ಪೇರಂದಿತ್ತಂಡ ಇಂದುವೆ ಪ್ರಪಂಚಗೂ ಬತ್ತದು ಜನ್ಮ ಪಡೆಪೇರು. ನಿಕುಲು ಶರೀರ ಬುಡಿಯರಡ ಬಾಬನ ಜೊತೆ ಬೇಹದ್ದದ ಇಲ್ಲಲು ಪೋಪರು. ಅಲ್ಪ ಬಾಬಾ ಬೊಕ್ಕ ಅಪ್ಪ ಅಮ್ಮ ಜೋಕುಲು ಮಾತೆಲ್ಲ ಉಳ್ಳೇರತ್ತೆ. ಪರಿವಾರ ನೀವು ರೀತಿ ಉಪ್ಪುಂಡು. ಮೂಲವತನೋಡು ಅಪ್ಪ ಬೊಕ್ಕ ಸಹೋದರರು ಉಪ್ಪೇರು. ಬೊಕ್ಕ ಒವ್ವೆ ಸಂಬಂಧ ಒಪ್ಪುಜಿ. ಮುಲ್ಪ ಅಪ್ಪ ಸಹೋದರಿಯರುಳ್ಳೇರು. ಕೂಡ ವೃದ್ಧಿನು ಪಡೆಯೊಂದು ಪೋಪೇರು. ಚಿಕ್ಕಪ್ಪ ದೊಡ್ಡಪ್ಪ ಇಂಚಿನ ಮಸ್ತು ಸಂಬಂಧಲಾದು ಬುಡ್ಪುಂಡು. ಈ ಸಂಗಮಡು ನಿಕುಲು ಪ್ರಜಾಪಿತ ಬ್ರಹ್ಮನ ಜೋಕುಲ ಎರಡ ಸಹೋದರಿಯಾದುಪ್ಪರು. ಶಿವ ಬಾಬನ ನೆನಪು ಮಲ್ಪರಂದಿತ್ತಂಡ ಸಹೋದರ ಆದುಲ್ಲರು.
ಇಂದು ಮಾತ ಪಾತೆರುನ ಮಸ್ತ್ ಎಡ್ಡೆ ನೆನಪು ಮಲ್ಪೊಡಾಪುಂಡು. ಮಸ್ತ್ ಜೋಕುಲು ಮರೆತು ಪೋತೆರು ಬಾಬಾ ಅಂತೂ ತೆರಿಪೊಂದುಪ್ಪೆರು. ಜೋಕುಲೆನ್ ತರತಮಿತ್ತು ಕುಲ್ಲವನಲ ಬಾಬನ ಕರ್ತವ್ಯವಾದುಂಡು. ಐನೆಡ್ದವರನೆ ನಮಸ್ತೆ ನಮಸ್ತೆ ಪಣ್ಣದುಪ್ಪೆರು ಅರ್ಥನು ತೆರಿಪವೆರು ಭಕ್ತಿ ಮಾಲ್ಪು ನಂಚನ ಸಾಧು ಸಂತ ಇಂಚಿನಕುಲು ಏರ್ಲ ಸಹ ಜೀವನ ಮುಕ್ತಿದ ಮಾರ್ಗವನ್ನು ತೆರಿಪೋಜಿರು. ಅಕುಲು ಮುಕ್ತಿಗಾದೆ ಪುರುಷಾರ್ಥ ಮಲ್ತೊಂದುಪ್ಪೆರು. ಅಕುಲು ನಿವೃತ್ತಿ ಮಾರ್ಗದಕ್ಲಾದುಲ್ಲೆರು. ಅಕುಲು ರಾಜಯೋಗನು ಎಂಚ ಕಲ್ಪವೆರು. ರಾಜಯೋಗ ಪ್ರವೃತ್ತಿ ಮಾರ್ಗದಾದುಂಡು. ಪ್ರಜಾಪಿತ ಬ್ರಹ್ಮಗ್ 4 ಭುಜಕುಲೆನ್ ತುಜ್ಪವೆರು ಪಂದು ಪ್ರವೃತ್ತಿ ಮಾರ್ಗದಕ್ಲಾಂಡತ್ತೆ ಮುಲ್ಪ ಬಾಬಾ ಮೇರೆನು ದತ್ತು ಮಲ್ತೊಂದಿರ್ದವರ ಬ್ರಹ್ಮ ಸರಸ್ವತಿ ಪಂದು ಪುದರ್ತಿರು. ನಾಟಕಡು ತುಲು ಎಂಚ ನಿಗದಿಯಾದುಂಡು. ವಾನಪ್ರಸ್ಥ ಸ್ಥಿತಿಟೆ ಮನುಷ್ಯರು ಅಜಿಪ್ಪ ವರ್ಷದ ಬೊಕ್ಕ ಗುರುಕುಲಾದ ಮಲ್ತೊನೆರು. ಮುಕ್ಲೆಡ್ಲ ಅಜಿಪ್ಪ ವರ್ಷದ ಬೊಕ್ಕ ಬಾಬಾ ಪ್ರವೇಶ ಮಲ್ಪೆರು ಪಂದು ಬಾಬಾ ಶಿಕ್ಷಕ ಗುರುವಾದ ಬುಡಿಯರು. ಇತ್ತೆಂತು ನಿಯಮನೆ ಹಾಳಾದು ಪೋತುಂಡು. ಎಲ್ಲಿಯ ಜೋಕುಲೆಲ್ಲ ಸಹ ಗುರು ಮಲ್ಪದು ಬುಡ್ಪೆರು. ಬೇರಂತೂ ನಿರಾಕಾರ ಆದುಲ್ಲೇರು. ನಿಕ್ಲು ಆತ್ಮಲೆಗೆ ಮೇರು ಅಪ್ಪಲ ಆದುಲ್ಲೇರು. ಶಿಕ್ಷಕ ಸದ್ಗುರುಲಾದುಲ್ಲೇರು. ನಿರಾಕಾರಿ ಪ್ರಪಂಚಗ ಆತ್ಮದ ಪ್ರಪಂಚ ಪಂದು ಪನ್ಪೆರು. ಪ್ರಪಂಚನ ಇಜ್ಜಿ ಪಂದು ಪನ್ಪುಜೇರು. ಐಕೆ ಶಾಂತಿಧಾಮ ಪಂದು ಪನೊಡಾಪುಂಡು ಅಲ್ಪ ಆತ್ಮಲುಪ್ಪೆರು. ಒಂಜಿ ವೇಳೆ ಪರಮಾತ್ಮಗ್ ನಾಮ ರೂಪ ದೇಶ ಕಾಲನೆ ಇಜ್ಜಿಂದಿತ್ತಂಡ ಕೂಡ ಜೋಕುಲು ಒಲ್ಪೊಡ್ದು ಬರ್ಪೆರು. ನಿಕ್ಲು ಜೋಕುಲೆ ವಿಶ್ವದ ಇತಿಹಾಸ ಭೂಗೋಳ ಎಂಚ ಪುನರಾವರ್ತನೆ ಆಪುಂಡು ಪಂದು ತೆರಿಯೊಂದರು. ಚೈತನ್ಯದನೆ ಇತಿಹಾಸ ಒಪ್ಪುಂಡು ಭೂಗೋಳ ಜಡ ವಸ್ತುಗೂ ಒಪ್ಪುಂಡು. ಎಂಕ್ಲು ಓಣೆ ಮುಟ್ಟ ರಾಜ್ಯ ಮಲ್ಪ ಪಂದು ನಿಕ್ಲು ಆತ್ಮಲೆಗೆ ತೆರಿತುಂಡು ಚರಿತ್ರೆನು ಪನೊಡಾಪುಂಡು. ಇದಕ್ಕೆ ಕತೆ ಪಂದು ಪನ್ಪೆರು. ಭೂಗೋಳ ದೇಶದ್ದಾದೊಪ್ಪುಂಡು ಚೈತನ್ಯನೇ ರಾಜ್ಯ ಮಲ್ಪೆರು. ಜಡ ಅಂತೂ ರಾಜ್ಯ ಮಲ್ಪುಜೇರು. ಏತು ಸಮಯಡು ಏರ್ನ ರಾಜ್ಯ ಎತ್ತುಂಡು ಕ್ರಿಶ್ಚಿಯನ್ನೇರು ಭಾರತೊಡಿಯೇ ಪೊರ್ದಿಂಚಿ ಓಡೆ ಮುಟ್ಟ ರಾಜ್ಯ ಮಲ್ತೇರು. ಈ ವಿಶ್ವದ ಇತಿಹಾಸ ಭೂಗೋಳನು ಏರ್ಲ ತೆರಿಯೊಂದಿನೇ ಇಜ್ಜಿ. ಸತ್ಯಯುಗಕ್ಕೂ ಲಕ್ಷಾಂತರ ವರ್ಷಲು ಆಂಡು ಪಂದು ಪನ್ಪೆರು. ಐಟು ಏರು ರಾಜ್ಯ ಮಲ್ತುಪೋಯರು. ಏತು ಸಮಯ ರಾಜ್ಯ ಮಲ್ತೇರು ಪಂದು ಏರುಗಳ ತೆರಿಸಿ. ಇಂದಕ್ಕೆ ಚರಿತ್ರೆ ಪಂದು ಪನೊಡಾಪುಂಡು. ಆತ್ಮ ಚೈತನ್ಯ ಶರೀರ ಜಡವಾದುಂಡು. ಇಂದು ಏಕುಬ್ಬು ಜಡ ಬೊಕ್ಕ ಚೈತನ್ಯದಾದುಂಡು. ಮನುಷ್ಯನ ಜೀವನನೇ ಎಡ್ಡೆ ಪಂದು ಪನೊಡಾಪುಂಡು. ಮನುಷ್ಯನ ಜನಸಂಖ್ಯೆನೇ ಲೆಕ್ಕ ಮಲ್ಪೊಡಾಪುಂಡು. ಪ್ರಾಣಿದ ಎಣಿಕೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಇಡೀ ಗೊಬ್ಬು ನಿಕಲ್ನ ಮಿತ್ತುಂಡು. ಚರಿತ್ರೆ ಭೂಗೋಳನ ಸಹ ನಿಕಲು ತೇನರು. ಬಾಬಾ ಬೇರಡ ಬತ್ತದು ಮಾತ ಪಾತೆರನು ತೆರಿಪವೆರು. ಇಂದಕ್ಕೆ ಬೇಹದ್ದದ ಇತಿಹಾಸ ಭೂಗೋಳ ಪಂದು ಪನೊಡಾಪುಂಡು. ಈ ಜ್ಞಾನ ಇಜ್ಜಂದಿಪ್ಪನ ಕಾರಣ ಎತ್ತೊಂಜಿ ಬುದ್ಧಿಹೀನಾದುಪ್ಪೆರು. ಮನುಷ್ಯರಾದಲ ಪ್ರಪಂಚದ ಇತಿಹಾಸ ಭೂಗೋಳವನ್ನು ತೆರೆಯೋಣಂದೆತ್ತಂಡ ಆ ಮನುಷ್ಯರು ಇಂಚಿನ ಕೆಲಸಗೂ ಬರ್ಪೆರು. ಇತ್ತೆ ಬಾಬನ ಮೂಲಕ ನಿಕ್ಲು ವಿಶ್ವದ ಚರಿತ್ರೆ ಭೂಗೋಳನು ಕೇನೊಂದುಲ್ಲರು. ಈ ವಿದ್ಯೆ ಏತು ಎಡ್ಡೆದುಂಡು ಏರು ಓದುವೆರು. ಬಾಬನೇ ಶ್ರೇಷ್ಠಾತಿ ಶ್ರೇಷ್ಠ ಪದವಿನ ಕೊಡ್ಪವನಾರಾದುಲ್ಲೇರು. ಈ ಲಕ್ಷ್ಮೀನಾರಾಯಣ ಅಕಲ್ನ ಜೊತೆ ಏರು ಸ್ವರ್ಗರುಪ್ಪೆರೋ ಅಕಲ್ನವು ಶ್ರೇಷ್ಠಾತಿ ಶ್ರೇಷ್ಠ ಪದವಿಯಾದುಪ್ಪುನತ್ತೆ. ಅಲ್ಪ ವಕೀಲ ಇಂಚಿನ ಅಕಲ್ನ ಕೆಲಸವನ್ನು ಮಲ್ಪುಜೇರು. ಅಲ್ಪ ಅಂತೂ ಕೇವಲ ಕಲ್ಪೊಡಾಪುಂಡು. ಕಲ್ಪಂದೆತ್ತಂಡ ಇಲ್ಲು ಇಂಚಿನೇನು ಏರು ಮಲ್ಪೆರು. ತನ್ನಾತಿಗ್ಯಾರೆ ಬುಡ್ಪುಜೀರು. ಇಂದು ಮಾತ ರಾಷ್ಟ್ರ ಎತ್ತೆನಿಕುಲು ಜೋಕುಲ್ನ ಬುದ್ಧಿಡು ನಂಬರ್ 6 ಪುರುಷಾರ್ಥದನುಸಾರ ವಿಪ್ಪುಂಡು. ಈ ಚಕ್ರ ಎಂಚ ತಿರುಗುಂಡು ಈ ತೊಂಚಿ ಸಮಯ ಎಂಕುಲು ರಾಜ್ಯ ಮಲ್ತದ 5 ಬೊಕ್ಕ ರಾವಣ ರಾಜ್ಯಡು ಬರ್ಪ ಪನ್ಪುನ ಮಾತಲ ನಿಕ್ಲಿಗೆ ತೆರಿದಿಂಡು. ಎಂಕುಲು ರಾವಣ ರಾಜ್ಯಡು ಉಳ್ಳ ಪನ್ಪುನೇನು ಪ್ರಪಂಚದಕ್ಕಲು ತೆರಿ ಹೊಂದಿಸೇರು. ಬಾಬನ ಎಂಕ್ಲೇನು ರಾವಣ ರಾಜ್ಯಡು ಬುಡ್ಪಲೆ ಪಂದು ಪನ್ಪೆರು. ಕಾಂಗ್ರೆಸ್ ದಕ್ಕಲು ಕ್ರಿಶ್ಚಿಯನ್ನೆರ್ನ ರಾಜ್ಯಡು ಎಂಕ್ಲೇನು ಬುಡ್ಪಾಯರು. ಇತ್ತೆ ಬಾಬನೇ ಎಂಕ್ಲೇನು ಬುಡ್ಪಲೆ ಪಂದು ಕೂಡ ಪನ್ಪೆರು. ಐದವರ ಇತ್ತೆ ಸ್ಮೃತಿಗೆ ಬರ್ಪುಂಡತ್ತೆ ಮೊಕ್ಕಲು ಇಂಚೆದಾಗಿ ಪನ್ಪೆರು ಪನ್ಪುನೇನು ತೆರಿ ಹೊಂದಿಜ್ಜಂಡು. ಇತ್ತೆ ನಿಕ್ಲೆ ತೆರಿದುಂಡು ಇಡೀ ಸೃಷ್ಟಿಡೆ ರಾವಣ ರಾಜ್ಯ ಉಂಡು. ರಾಮರಾಜ್ಯ ಬೋಡು ಬಂದು ಮಾತೆಲ್ಲ ಪನ್ಪೆರು ಪಂದಿತ್ತಂಡ ಇಂದೆರ್ದು ಬುಡ್ಪವನ ಪ್ಲೇಯರು. ಪರಮಾತ್ಮನ ಎಂಕ್ಲೇನು ಬುಡ್ಪದು ಮಾರ್ಗದರ್ಶಕ ಅದಲ್ಲೇ ತೊಂದು ಪೋಪೆರಂದು ತೆರಿವೆರು. ಭಾರತವಾಸಿಲೆಗೆ ಈ ತೊಂಜಿ ಬುದ್ಧಿಜ್ಜಿ ಮೊಕ್ಕಲಂತೂ ಸಂಪೂರ್ಣ ತಮೋ ಪ್ರಧಾನಾದುಲ್ಲೇರು. ಕ್ರಿಶ್ಚಿಯನ್ನೇರು ಆತೊಂಜಿ ದುಃಖನು ದೇತೊನುಜೇರು ಆತು ಸುಖನು ಪಡೆಪುಜೇರು. ಭಾರತವಾಸಿಲೆ ಮಾತೆರ್ದಲ ಹೆಚ್ಚಿನ ಸುಖಿಯಾದುಲ್ಲೇರು ಬೊಕ್ಕ ದುಃಖಿಲಾದುಲ್ಲೇರು. ಲೆಕ್ಕವಾದುಂಡತ್ತೆ ಇತ್ತೆ ಎತ್ತೊಂಜಿ ದುಃಖ ಉಂಡು. ಏರು ಧಾರ್ಮಿಕ ವ್ಯಕ್ತಿಯಾದುಪ್ಪೆರೋ ಅಕುಲು ಓ ಗಾಡ್ ಫಾದರ್ ಲಿಬರೇಟರ್ ಪಂದು ನೆನಪು ಮಲ್ಪೆರು. ಇತ್ತೆ ನಿಕಲ್ನ ಹೃದಯಡ್ಲ ಉಂಡು. ಬಾಬಾ ಬತ್ತದು ಎಂಕಲ್ನ ದುಃಖನು ಹರಣ ಮಲ್ಪುಲೆ ಅತ್ತಂಡ ಸುಖ ಧಾಮೋಡು ಲೆತ್ತೊಂದು ಪೋಲೆ ಶಾಂತಿಧಾಮಗು ಲೆತ್ತೊಂದು ಪೋಲೆ ಪಂದು ಪನ್ಪೆರು. ಅಂಡ ಶಾಂತಿಧಾಮ ಬೊಕ್ಕ ಸುಖಧಾಮಗು ಲೆತ್ತೊಂದು ಪೋಲೆ ಪಂದು ಪನ್ಪೆರು. ಇತ್ತೆ ಬಾಬಾ ಬೈದೆರುಂದಿತ್ತಂಡ ಮಸ್ತ್ ಖುಷಿ ಆಪುಂಡು. ಭಕ್ತಿ ಮಾರ್ಗೋಡು ಎತ್ತೊಂಜಿ ಕನರಸ ಉಂಡು ಪಂಡ ಕೇನ್ನಂಚಿನ ಆ ಖುಷಿತ ಶಬ್ದಲುಂಡು. ಐಟು ಯಥಾರ್ಥ ಪಾತೆರಂತು ಊಲ ಇಜ್ಜಿ ಹಿಟ್ಟಿಡು ಉಪ್ಪುದಾತು ಸತ್ಯ ಉಂಡು. ಚಂಡಿಕಾ ದೇವಿನ ಮೇಳ ಆಪುಂಡು. ಇತ್ತೆ ಚಂಡಿಕಾ ದೇವಿನ ಮೇಳ ದಾಯಗಾಪುಂಡು. ಏರಿಗೆ ಚಂಡಿಕಾ ಪಂದು ಪನೋಡಾಪುಂಡು. ಬಾಬಾ ತೆರಿಪದಿರು ಮುಲ್ಪೊರ್ದೆ ಚಾಂಡಾಲೆರ್ನ ಜನ್ಮನು ತೆತೊನೇರು.
ಮುಲ್ಪ ತಿಂದದು ಪರ್ದು ಕೊರಿಬೊಕ್ಕಲ ಸಹ ಕುಡ ಎಂಕುಲು ಎಂಚಿನ ಕೊರಿಯ ಐನು ಕೊರ್ಲೆ ಎಂಕುಲು ಇಂದೇನು ಒಪ್ಪುಜ ಬಂದು ಪನ್ಪೇರು ಸಂಶಯ ಬತ್ತು ಬುಡ್ಪುಂಡು ಪಂದಿತ್ತಂಡ ಆಕಲು ಪೋದು ಎಂಚಿನ ಹಾಪೇರು ಇಂಚಿನ ಚಂಡಿಕಾ ದೇವಿನ ಮೇಲೆ ಹಾಪುಂಡು ದೇಪಂಡ ಸತ್ಯಯುಗುಟ್ಟಂತೂ ಪೋಪೆರತ್ತೆ ಒಂತೆ ಸಮಯ ಸಹಯೋಗಿ ಆದಿಪ್ಪನೇರ್ದವರ ಸೊರ್ಗೊಡು ಬತ್ತು ಬಿಡ್ಪೇರು ಆ ಭಕ್ತಿರಿಗಂತೂ ಗೊತ್ತೇ ಇಜ್ಜಿ ಜ್ಞಾನ ಅಂತೂ ಏರ್ನ ಕೈತಲ್ಲ ಇಜ್ಜಿ ಅವು ಚಿತ್ರದ ಗೀತೆಯಾದಂಡು ಎತ್ತೊಂಜಿ ಕಾಸನ್ನು ಸಂಪಾದನೆ ಮಲ್ಪೇರು ಇತ್ತಿತ್ತಿನ ಚಿತ್ರೋಡು ಮಾತೆಲ್ಲ ಪ್ರೀತಿ ಇಪ್ಪುಂಡು ಪದ ಇತ್ತೆದ ಚಿತ್ರೋಡು ಮಾತೆಲ್ಲ ಪ್ರೀತಿ ಮಲ್ಪೇರು ಐಕೆ ಕಳೆ ಪಂದು ತೆರಿವೇರು ದೇವತೆಲ್ನ ಚಿತ್ರೋಳು ಎಂಚೊಪ್ಪುಂಡು ಪಂದು ಮನುಷ್ಯರಿಗೆ ದಾದ ಗೊತ್ತು ನಿಗುಲು ಮೂಲತಃ ಎಂಚೆತ್ತರು ಐದು ಬಕ್ಕ ಎಂಚಿನಾದ ಬುಡಿಯರು ಅಲ್ಪ ಈರು ಅಂಧೆರು ಕೇವುಡಿಯರು ಪಂಡ ಕೆಬಿಕೆನಂಜಿನಕಲು ಕಣ್ಣಿಜ್ಜನ್ನಕಲು ಪೂಜಿರು ದೇವತೆಲಿಗೆ ಸ್ವಾಭಾವಿಕ ಪೊರ್ಲುಪ್ಪುಂಡು ಆಯ್ನಿರ್ದವರ ಮಾತೆಲ್ಲ ತೆರಿಪದು ಕೂಡ ಪನ್ಪೇರು ಜೋಕುಲೆ ಬಾಬನು ನೆನಪು ಮಲ್ಪಲೆ ಬಾಬಲ ಆದುಲ್ಲೇರು ಶಿಕ್ಷಕ ಸದ್ಗುರುಳು ಆದುಲ್ಲೇರು ಮೂಜಿ ರೂಪೊಡ್ಲ ನೆನಪು ಮಲ್ಪಲೆ ಅಪಗ ಮೂಜಿ ಆಸ್ತಿಲು ತಿಕ್ಕೊಂಡು ಅಂತಿಮಡು ಬರ್ಪುನಕಲು ಮೂಜಿ ರೂಪೊಡು ನೆನಪು ಮಲ್ಪರೆ ಸಾಧ್ಯ ಇಜ್ಜಿ ಕೂಡ ಭಕ್ತಿ ರೂಪಿದರ್ದು ಪೋಪೇರು ಬಾಬಾ ತೆರಿಪೇರು ಸೂಕ್ಷ್ಮ ಅವತನೋಡು ಇಂಚಿನ ಮಾತೇನು ನಿಕುಲು ತೂಪರೋ ಮಾತಲ ಸಾಕ್ಷಾತ್ಕಾರದ ಪಾತೆರಾದುಂಡು ಬಾಕಿ ಚರಿತ್ರೆ ಭೂಗೋಳ ಮತ್ತಲ ಮುಲ್ಪದಾದುಂಡು ಇಂದೇ ಆಯಸ್ಸ ಏರೆಗಳ ತೆರಿದಿಜ್ಜಿ ಇತ್ತೆ ನಿಕುಲು ಜೋಕ್ಲಿಗೆ ಬಾಬಾ ತೆರಿಪದೇರು ಕೂಡ ನಿಕುಲು ಏರೆಗಾಂಡಲ ಇಂದೇನು ತೆರಿಪವಲಿ ಸುರುಕು ಬಾಬನ ಪರಿಚಯ ಕೊರಡಾಪುಂಡು ಅರ್ ಬೇಹದ್ದುದ ಪರಲೌಕಿಕ ಅಪ್ಪಾದುಲ್ಲೇರು ಲೌಕಿಕ ಅಪ್ಪಗು ಪರಮಾತ್ಮೆ ಪಂದು ಪನಡಾಪುಜಿ ಪರಮಾತ್ಮೆ ಒರಿಯಾದುಲ್ಲೇರು ಅರೆಗೆ ಭಗವಂತೆ ಪಂದು ಪನಡಾಪುಂಡು ಆರು ಜ್ಞಾನಪೂರ್ಣ ಆದುಲ್ಲೇರು ಆಯ್ನಿರ್ದವರ ಜ್ಞಾನವನ್ನು ಕಲ್ಪವೇರು ಈ ಈಶ್ವರ್ಯ ಜ್ಞಾನ ಆದಾಯದ ಮೂಲ ಆದುಂಡು ಜ್ಞಾನಲ ಸಹ ಎಡ್ಡೆ ಪಂಡ ಉತ್ತಮ ಮಧ್ಯಮ ಕನಿಷ್ಠ ಆದುಪ್ಪುಂಡು ಪಂಡ ಶ್ರೇಷ್ಠ ಐದೊಕ್ಕ ತೀರ್ಥ ಐದೊಕ್ಕ ಐದುಲ ತೀರ್ಥ ಆದುಪ್ಪುಂಡು ಪಂಡ ತೆರಿಯುನಂಚಿನ ವಿಚಾರಗಳು ಆಯ್ನಿರ್ದವರ ವಿದ್ಯೆಲ ಶ್ರೇಷ್ಠಾತಿ ಶ್ರೇಷ್ಠವಾದುಂಡು ಪದವಿಲ ಶ್ರೇಷ್ಠವಾದುಂಡು ಚರಿತ್ರೆ ಭೂಗೋಳನಂತೂ ಬೇಗನೆ ತೆರಿಯುವನುವೇರು ಒರಿಲೆಕ ನೆನಪುದ ಯಾತ್ರೆಡುಲಡೆ ನಡಪುಂಡು ಇಂದೆಟ್ಟು ನಿಕಲು ಸೋಪರೊಂದಿತ್ತಂಡ ಜ್ಞಾನೊಡ್ಲ ಸೋಪರು ಸೋತುದು ಬಲ್ತು ಪೋಪೇರು ಪಂದಿತ್ತಂಡ ಜ್ಞಾನೊಡ್ಲ ಬಲ್ತು ಪೋಪೇರು ಕೂಡ ಎಂಚೆತ್ತಿನಕಲು ಅಂಚನೆ ಉರಿವೇರು ನಲ್ಲ ಕನಿಷ್ಠ ಮಟ್ಟಗೂ ಜಪ್ಪೇರು ಬಾಬನ ಎದುರುಡು ಚಲನೆರದೆ ದೇಹಾಭಿಮಾನ ತಕ್ಷಣ ಪ್ರಸಿದ್ಧ ಆದ ಬಿಟ್ಟು ಬ್ರಾಹ್ಮಣರ ಮಾಲೆ ಉಂಡು ಆಂಡ ಎಂಕುಲು ಎಂಚ ನಂಬರ್ ವಾರ ಮುಲ್ಪ ಕುಳ್ಳು ನೀ ಪಂಡು ಕೆಲವರಿಗೆ ತೆರಿದಿನ ಇಚ್ಚಿ ದೇಹಾಭಿಮಾನಿಯತ್ತೆ ನಿಶ್ಚಯ ಇತ್ತಿನಕ್ಲಿಗೆ ಅವಶ್ಯವಾದ ಅಪಾರ ಖುಷಿಪ್ಪುಂಡು ಯಾನು ಈಶ್ವರನು ಆತನ ಈ ಶರೀರವನ್ನು ಬುರ್ದು ಪೋದು ರಾಜಕುಮಾರ ಆಪೆ ಪಂದು ಏರಿಗೆ ನಿಶ್ಚಯ ಉಂಡು ಮಾತೆರ್ಲ ಕೈತೆರ್ತೇರು ಜೋಕ್ಲೆಡೆ ಏತೊಂಜಿ ಖುಷಿಪ್ಪುಂಡು ನಿಕಲ ಮಾತೆರಡಲ ಪೂರ್ಣ ದೈವಿ ಗುಣಕುಲುಪ್ಪುಂಡು ಏಪ ನಿಶ್ಚಯ ಉಂಡು ಪಂದೆರಡ ನಿಶ್ಚಯ ಬುದ್ಧಿದಕುಲು ವಿಜಯಮಾಲೆಡು ನೇಯ್ಗೆ ಆದುಪ್ಪೇರು ಪಂಡ ರಾಜಕುಮಾರ ಆಪೇರು ಇಂಚಿನ ಒಂಜಿ ದಿನಲ ಅವಶ್ಯವಾದ ಬರ್ಪುಂಡು ವಿದೇಶಿಯರು ಮಾತೆರ್ದಲ ಹೆಚ್ಚಾದ ಅಬ್ಬು ಪರ್ವತಗೂ ಬರ್ಪೇರು ಬೊಕ ಮಾತ ತೀರ್ಥಯಾತ್ರೆಯನ್ನು ಬುಡ್ದು ಬಿಡ್ಪೇರು ಭಾರತದ ರಾಜಯೋಗನು ಕಲ್ಪೋಡು ಏರು ಸ್ವರ್ಗನು ಸ್ಥಾಪನೆ ಮಲ್ಪೇರು ಪಂದಾಕಲು ತೆರಿಯನ್ರ ಇಷ್ಟ ಮಲ್ಪೇರು ಪುರುಷಾರ್ಥ ಮಲ್ಪಡಾಪುಂಡು ಕಲ್ಪದ ಪಿರವಡಿಂದು ಅಂಚೆತ್ ಪುರುಷ ಕಲ್ಪದ ಪಿರವಡು ಇಂದು ಆದಿತ್ಯರು ಅವಶ್ಯವಾದ ಮ್ಯೂಸಿಯಂ ಆದು ಬಿಡ್ಪುಂಡು ತೆರಿಪವಡು ಅಪಗ ಇಂಚಿನ ಪ್ರದರ್ಶನ ಸದಾಕಾಲಗಾದು ದಿಯರ ಇಷ್ಟ ಮಲ್ಪೇರು 4 ವರ್ಷಗಾದು ಭೋಗ್ಯಗು ಇಲ್ಲುನು ದೆತ್ತೊಂಡಾಂಡಲಪ್ಪು ಎಂಕುಲು ಸುಖಧಾಮ ನಾಂಡಲ ಮಲ್ಪೆರೆ ಭಾರತದ ಸೇವೆನ ಮಲ್ಪ ಇಂದೆಟ್ಟು ಮಸ್ತ್ ಜಂತ ಕಲ್ಯಾಣ ಆಪುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಅಪಾರ ಖುಷಿ ಟುಪ್ಪೆರೆ ಸದಾ ಸ್ಮೃತಿ ಪಡು ಸ್ವಯಂ ಬಾಬನೆ ಎಂಕಲ ಶೃಂಗಾರ ಮಲ್ತೊಂದುರ್ಲಿರು ಆರು ಎಂಕಲಿಗೆ ಅಪಾರ ಧನನ ಕೊರ್ಪೇರು ಎಂಕಲು ಹೊಸ ಪ್ರಪಂಚ ಅಮರಪುರಿಗೆ ಪೋಯರೆಗಾದು ಓದೊಂದುಲ್ಲ ರಡ್ ವಿಜಯಮಾಲೆಡು ನೇಯ್ಗೆ ಆವಡು ಪಂಡಿತ್ತಂಡ ಅತ್ತಂಡೈಕ್ ಜೊತೆ ಆವಡು ಪಂಡಿತ್ತಂಡ ನಿಶ್ಚಯ ಬುದ್ಧಿ ದಾಖಲಾದು ದೈವಿ ಗುಣನು ಧಾರಣೆ ಮಲ್ಪಡಾಪನು ಕೊರ್ನ ವಸ್ತುವನ್ನು ಪಿರತಿರುಗು ದೆತ್ತೊನ್ನಂಚಿನ ಸಂಕಲ್ಪ ಎಪ್ಪಗಳ ಬರಬಲ್ಲಿ ಸಂಶಯ ಬುದ್ಧಿ ದಾಖಲಾದ ತಮ್ಮ ಪದವಿಯನ್ನು ಕಲೆಯುಂಟ್ರೆ ಬಲ್ಲಿ ವರದಾನ ಕ್ರೋಧಿ ಆತ್ಮಗು ದಯದ ಶೀತಲ ಜಲದ ಮೂಲಕ ಪಂಡ ನೀರದ ಮೂಲಕ ಗುಣದಾನ ಕೊರ್ಪುನಂಚಿನ ವರದಾನಿ ಆತ್ಮಭಾವ ತಮ್ಮ ಎದುರುಡು ಏರೆ ಕ್ರೋಧಾಗ್ನಿಡು ಪೊತ್ತೊಂದು ಪುನಕಲು ಬರ್ಪೇರು ನಿಕ್ಲೆಗ್ ನಿಂದನೆ ಮಲ್ಪೇರು ಗ್ಲಾನಿ ಮಲ್ಪೇರು ಅಪಗ ಇಂಚಿನ ಆತ್ಮಗಳ ಸಹ ತಮ್ಮ ಶುಭ ಭಾವನೆ ಶುಭ ಕಾಮನದ ಮೂಲಕ ವೃತ್ತಿದ ಮೂಲಕ ಸ್ಥಿತಿದ ಮೂಲಕ ಗುಣದಾನ ಅತ್ತಂಡ ಸಹನಶೀಲತೆದ ಶಕ್ತಿದ ವರದಾನ ಕೊರ್ಲೆ ಕ್ರೋಧಿ ಆತ್ಮ ಪರವಶಾದುರ್ಲೆ ಇಂಚಿನ ಪರವಶ ಆತ್ಮಗೂ ದಯತ ಶೀತಲ ಜಲತ ಮೂಲಕ ಶಾಂತ ಮಲ್ತು ಬಿಡ್ಲೆ
ಇಂದು ನಿಕುಲು ವರದಾನಿ ಆತ್ಮರ ಕರ್ತವ್ಯದುಂಡು ಚೈತನ್ಯಡು ಏಪತ ನಿಕ್ಲೆಡ ಇಂಚಿನ ಸಂಸ್ಕಾರ ಜಿಂಜುಂಡು ಅಪಗಣೆ ಜಡ ಚಿತ್ರದ ಮೂಲಕ ಭಕ್ತರಿಗೆ ವರದಾನ ದಿಕ್ಕುಂಡು. ಸ್ಲೋಗನ್: ನೆನಪುದ ಮೂಲಕ ಸರ್ವಶಕ್ತಿದ ಖಜಾನೆನ ಅನುಭವ ಮಲ್ಪನಕ್ಲೆ ಶಕ್ತಿ ಸಂಪನ್ನಾದುಲ್ಲೇರು. ಅಚ್ಚ. ಓಂ ಶಾಂತಿ.